ಎಂಕ್ ಈ ಕೋಆರ್ಡಿನೇಟರ್ ನಕಲು ಬನ್ನಿ ನವೀನ ಕಾಂತಾರ ಸಿನಿಮಾ ನಡೀತಾ ಇದ್ದ ಬನ್ನಿ ಆಯ್ತು ನೋಡುವ ನೋಡುವ ಯಾನ್ ತಪ್ಪ ಒಂದಿತ್ತೀನಿ ದಾಯ್ ಸರ್ ಪಂಡ ಕಾಂತಾರ ಪಂಡ ಕಾಂತಾರ ಸಿನಿಮಾ ಬತ್ತಿ ಬಕ್ಕ ಈತ್ ಮಲ್ಲ ಕರೆಕ್ಟ್ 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 ಐದು ಕಾಂತಾರ ಒಂದು ಸಿನಿಮಾ ಸಿನಿಮಾ ಇಂಕೇನು ಬಿಸ್ನೆಸ್ ಒಟ್ಟಿಗೆ ಐತೈಡ್ ನಾಟಕ ಕೂಡ ಸಿನಿಮಾಗೆ ಪೋಂಡ ಬೊಕ್ಕ ಒಂಜಿಮೆಟ್ ಐಟ್ ಡೈರೆಕ್ಟರ್ ರಿಷಬ್ ಶೆಟ್ಟಿ ಇಂಕ ದುಂಬೆ ಗೊತ್ತಿತ್ತು ರಿಷಬ್ ಶೆಟ್ಟಿ ಬಂಡ ದಾದ ಅರೆಗ್ ಎಂಚಿನ ಆಕ್ಟರ್ ನಕಲು ಬೋಡಾವು ಒಂದು ಎನ್ನ ಮಂಡ್ಯಡ್ ಮೈಂಡ್ ಸೆಟ್ ಇತ್ತು ಐ ಬೊಕ್ಕ ಮುಖೇಶ್ ಇಂಕ ಫೋನ್ ಮಂತದ್ ಬಂಡೇರು ಒಂದು ಕೊರೋನಾ ಪುರ ಆತನು ಆತ ಎನ್ನ ಬಿಸ್ನೆಸ್ ಪುರ ಉಂತದ ಆತನು ನೈನರು ಓಲರ್ ಯಾನ್ ಕಾವರುಡ್ಲೆ ಇರು ರಿಷಬ್ ಶೆಟ್ಟಿನ ಕಾಂತಾರ ಸಿನಿಮಾ ಇರು ರೋಲ್ ಮಲ್ಪೋಡು ಇಜ್ಜಿ ಯಾ ಮಲ್ಪುಜಿ ದಾನೆ ಈರೆ ಮಲ್ಪೋಡು ಪಕ್ಕಡಿ ಆಸೆ ಪುಟ್ಟವರ್ಸಿ ಪಕ್ಕ ಅವು ಪೂರ ಆಪಿನ ಒಪ್ಪಿನ ವಿಷಯನೇ ಹತ್ತು ತಪ್ಪು ಹಿಂಗೆ ಗೊತ್ತಿತ್ತು ಅದು ರಿಷಬ್ ಶೆಟ್ರಿಗೆ ಅರಿಗೆ ಎಂಜಿನ ಬಂದಾಗ ಅರಿಗೆ ಈ ಪರ್ಫಾರ್ಮೆನ್ಸ್ ನ್ಯಾಚುರಲ್ ಪ್ರೆಸೆಂಟ್ ಮಲ್ಪನ ಆರ್ಟಿಸ್ಟ್ ನಕಲು ಬೋಡಿತ್ತೀನಿ ಆ ಲೆಕ್ಕೂಡ ಇಂಕ್ ಯಾನ್ ನಾಟಕ ಪೋತೀನಿ ಎನ್ನ ಏತ್ ಪರ್ಫೆಕ್ಷನ್ ಉಂಡು ಎಂಕೆ ಗೊತ್ತಿಜಾಂಡ್ ನೆಗೆಟಿವ್ ರೋಲ್ ಪುರ ಮಲ್ತೊಂದಿತ್ತೀನಿ ಸೊ ಮೇರ್ ಬತ್ತೇರು ನಾನು ತುಯ್ಯರು ನೇನಾರ ಇರೋ ಮರ್ಯಾದೆ ಎರ್ಪೊಡು ಇರು ಮಲ್ಪೊಡು ಎಂಕಾರು ಪಂಡದಾತನ ಪುರ ಹಾಂ ದಾದ ಅನ್ಪನು ಪೂರ ಅಂಡು ಎನ್ನ ಫೋಟೋ ಪುರ ಎತ್ತು ಕಡಪಡಿಯರು ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ಗೆ ಬೊಕ್ಕ ವಿಡಿಯೋ ಮಲ್ತಿಯರನ್ನ ಆಮೇಲೆ ಡೈಲಾಗ್ ಬತ್ತಂಡು ವಿಡಿಯೋ ಮಲ್ತಿಯರ ಅವು ಆಲ್ರೆಡಿ ಎನ್ನ ಕೂಲಿ ಪೂರ ಖರಾಬ್ ಆದ ಇತ್ತು ಅವು ಕಣ್ಣಲ್ಲ ಇಂಚ ತೂನಾಗನೆ ಅಲ್ತ ಫಿಕ್ಸ್ ಆತನ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಇರ್ಬೊಕ್ಕ ಕಾಂತಾರ ಪನ್ಪನ ಸಿನಿಮಾಡು ದೈವ ದೇವರನ ಆಶೀರ್ವಾದ ಲೈಕ್ಕುಂಡು ಕರೆಕ್ಟ್ ಕರೆಕ್ಟ್ ಇಜಿನ್ನಾಂಡ ಆಲ್ರೆಡಿ ಆ ಸಿನಿಮಾಗು ಆರ್ಟಿಸ್ಟ್ ನಕಲು ಬತ್ತದ ಆಡಿಷನ್ ಅದು ಕುಲ್ದೇರವಳು ಯಾನ್ ಕುಡ್ಲಾಡಲ್ಲ ಕುಂದಾಪುರ ಆತ ಪುರ ವೈವಟ್ ಆತಂದು ಹೆಂಗ್ ಗೊತ್ತೇ ಅಜ್ಜಿ ಹೆಂಗ ಗೊತ್ತು ಪರ ಒಂದು ಸೆಕೆಂಡ್ ಚಾಪ್ಟರ್ 1 ಆನಾಗ ಹೆಂಗ್ ವಿಷಯ ಪುರ ಗೊತ್ತಾಚಿ ರೆಡಿ ಇತ್ತು ಅಕುಲ ನಾನು ಸೆಲೆಕ್ಟ್ ಮಂದಿನಿ ಖಾಲಿ ಕಣ್ಣು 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 ಈ ಕಣ್ಣು ದುಮ್ಮು ಯಾನ್ ಕಂಡಕ್ಟರ್ ಆದಪ್ಪು ನಗಲ ಈಗ ಪ್ಲಸ್ ಪಾಯಿಂಟ್ ವಿಷಯ ಬಂದಾಗ ದುಂಬು ಬಸ್ಟ್ ಈ ಶಾಲೆ ಜೋಕುಲು ಪುರ 5 ವಯಸ್ಸು 4 ಪುರ ಕೊರಂತೀರು ಏನಾರು ತಪ್ಪಾದ ಬಾರ ಸಾಧ್ಯ ಇಲ್ಲ ಕೊಡ ಈ ಪಂಜೋಲು ಪುರ ಅವಂತ ರೌಡಿಯಾಗೆ ಮಾಡೋದು ರೌಡಿಯಾಗೆ ಮಾಡೋದು ಶ ಮಕ್ಳಿಗೆ ಇಂಚಿನ ಮಾರ ಯಾನ್ ಎನ್ನ ಬೇಲ ಮನ್ಪುನು ಒಂಚೂರು ದಬಾಯಿಸೋನು ಬಂದಾಗ ಆತ ಇಜ್ಜಿಂದಾಂಡ ದುಮ್ಮದ ಇತ್ತವ ಸಿಟಿ ಬಸ್ ಜನ ಪೂರ ಬಾರಿ ಕಡಿಮೆ ದುಮ್ಮು ಆ ನಮ್ನೆ ರಶ್ ಪೂರ ಇತ್ತಿನ ಟೈಮ್ ಅಪ್ಪಗಿಂಕ್ಲು ಆತ ದಬಾಯಿಸಿನ ಆಪುಜಿ ಆಮೇಲೆ ಒಂದು ಕಾನ್ಸೆಪ್ಟನ್ನು ಅಕುಲ್ ಪನ್ಪಿನ ರೌಡಿನ ಚೇಂಜ್ ಮಲ್ಪಡೋದು ಎನ್ನ ಮಂಡಿ ಹಿಡಿತಂಡು ನಾನು ರೌಡಿ ಎಲ್ಲ ಇತ್ತಂಡು ಅಕುಲ್ ಪನ್ನೇಕ್ ಪಂಡ ಏಪಲ ನಂಗೆ ಕ್ರಿಯೆಗೆ ಪ್ರತಿಕ್ರಿಯೆ ಅವು ವೆರಿ ಇಂಪಾರ್ಟೆಂಟ್ ಬಾರಿ ಇಂಪಾರ್ಟೆಂಟ್ ಮನೆ ರಂಗಭೂಮಿ ಸಿನಿಮಾಡು ಪೂರಲ್ಲ ಕ್ರಿಯೆಗೆ ಪ್ರತಿಕ್ರಿಯೆ ಯಾವ ಇನಫ್ ಆ ಟೈಮಿಂಗ್ ಡೇ ಬರೋಡು ಒಂದು ಸ್ಟಾರ್ಟಿಂಗ್ ಎನ್ನ ಮಂಡೇ ಬಹುದಿನ ಹೋಗುನು ದಾದ ಅನ್ಕೊಂಡು ಇಂಚನೆ ಎಂಕುಲು ಕಂಡಕ್ಟರ್ ನಕಲು ಪೂರ ತಿಕ್ಕನು ಎಂಚಿದ ಮಾರ ಸಾ ಬೇತ ಬೇಲೆ ದಾದ ಮಲ್ಪುನು ಅಪ್ಪ ಎಂಕ್ಲಿಗೆ ಜಾಸ್ತಿ ದುರಭ್ಯಾಸಲು ಪೂರ ದಾಲ ಇತ್ತೀಜಿ ದಾದ ಮಲ್ಪುದು ಈ ನಾಟಕ ಹೋಗೋಣ ನಾಟಕ ದುಮ್ಮೆ ಮರಲಿತ್ತು ಆ ಗ್ಯಾಪ್ ಮಾತ್ರ ಅವು ಸ್ಟಾಪ್ ಆದಿತ್ತು ಸರಿ ಬಂಡೆ ಓ ಟೀಮ್ ಪುರ್ಲಾಡ್ಸಿಗೆ ಓಡೋದು